ಹಾಯ್ ಮತ್ತೆರೆಗ್ಲ ಇನಿ ನಮ್ಮ ಉಚ್ಚಿಲದ ದಸರಾ ತುಕ ಉಚ್ಚಿಲದ ದಸರಾ ಪಂಡ ರಾತ್ರಿ ಇಡಿ ಎಂಚ ತೋಜುಂಡು ಅವೆನ್ನಿಕ್ಲೆಗ್ ಚೂರು ಚೂರು ವೀಡಿಯೋನ ಶೇರ್ ಮಲ್ಪಯಿನಿ. ಫಸ್ಟ್ ಎಂಟ್ರೆನ್ಸ್ ಡ್ ಇಂಚಪ್ಪ ಬಾರಿ ಶೋಕುಡು ಲೈಟಿಂಗ್ ಡ್ ಡೆಕೋರೇಟ್ ಮಲ್ದಿನ ಇಪ್ಪುಂಡು ಬೊಕ್ಕ ಜನಕಲ್ನ ಸಂಖ್ಯೆ ಮಸ್ತ್ ಇಪ್ಪುಂಡು ತುಲೆ ಅಂಚ ತೂವರೆಗ್ ರಾತ್ರಿಗ್ಲ ಮಸ್ತ್ ಪೊರ್ಲು ತೋಜುಂಡು. ನಾನು ಪೋಯಿ ವರ್ಷಲ ವಿಡಿಯೋ ಶೇರ್ ಮಲ್ದೆ ಅದಾಗ ಇಂಚ ಇಪ್ಪುಂಡು ಇತ್ತಂಡು ಪಗೆಲಿಗ್ ರಾತ್ರಿಗೆ ಇಂಚಂದು ಶೇರ್ ಮಲ್ದಿತ್ತೆ. ಫಸ್ಟ್ ಇತ್ತೆ ಎಂಕುಲು ನೆಟ್ಟೆ ದೇವರನ ದರ್ಶನ ಮಲ್ಪುಗ ದೇವಸ್ಥಾನದ ಉಲಾಯ್ಪೋಕ ಬಂದು ಫಸ್ಟ್ ದೇವಸ್ಥಾನದ ಅಡೆಗ್ ಬತ್ತ ಪೂರ ಐ ಬೊಕ್ಕ ಎಕ್ಸಿಬಿಷನ್ ಇತ್ತನತ್ತಿ ಅಂಚ ಅಡೆಗ್ ಪಿದಾಡ್ನಿ ಎನ್ನ ಮಾಮಿಲ ಬೊಯ್ದಿತ್ತೇರು ನೆಕ್ ಬೊಕ್ಕ ಎಂಕುಲು ಫ್ಯಾಮಿಲಿ ಒಟ್ಟದೆ ಪೋತೀನಿ. ಎನ್ನ ಹಸ್ಬೆಂಡ್ ಬೈಜ್ಜೆರ್ ಪಂಡ ಮಾಮಿನ ಮೆಗ್ಗೆನ ಬೊಡೆದಿ ಜೋಕುಲು ಎಂಕುಲು ಪೂರ ಒಟ್ಟುಗು ಪಂಡ ರಿದ್ವಿನಗುಲು ನಿಕ್ಲೆಗ್ ಅದ ಪಕ್ಕ ಗೊತ್ತಾಪುಂಡು ಏರಿಂದ ಚೆಂಕುಲು ಪೂರ ಒಟ್ಟಾದ ಎಕ್ಸಿಬಿಷನ್ ಅಂಚಪತ್ತೆ ಒಂದು ಪೂರ ಒಂಜೊಂಚಿ ಡೆಕೋರೇಟ್ ಮಲ್ದಿನ ಏತ್ ಪೊರ್ಲಾತಂತುಲಿ ನಮಕ್ ತೂವರೆಗೆ ಕಣ್ಣಿಗೆ ಭಾರಿ ತಂಪಾಯಿಲಕ್ಕ ಆಪುಂಡು ಭಾರಿ ಶೋಕ್ ತೋಜುಂದಿತ್ತಂಡು. ಮಸ್ತ್ ಲಾಯಕ್ ಆದಿತ್ತಂಡು ಡೆಕೋರೇಷನ್ ಫಸ್ಟ್ ಫ್ಲವರ್ಸ್ದ ಮಲ್ದಿನ ಐಟಿಡ್ದು ಬೊಕ್ಕ ಉಂಡತೆ ಒಂಜೊಂಚಿ ಈ ಕೂಲ್ ಡ್ರಿಂಕ್ಸ್ದ ಬಾಟಲ್ ಪೂರ ಉಂಡುತ್ತುಲಿ ಐಟ್ ಏತಿತ್ತು ಶೋಕು ಮಲ್ತದು ಒಂಜೊಂಚಿ ಡಿಸೈನ್ ಮಲ್ತದು ಫ್ಲವರ್ ಪಾಟ್ದ ಲೆಕ್ಕ ಮಲ್ದೆರ್ ಅವಳ ಭಾರಿ ಶೋಕ್ ಆತುಂಡು ತೂವರೆಗ್ ತುಲೆ ಏನು ಒಂಜೊಂಚಿ ವಿಡಿಯೋ ನಿಕ್ಲೆಗ್ ಒಂತೆ ಶೇರ್ ಮಲ್ಪುವೆ ನೆಟ್ ಜಾಸ್ತಿ ನಿಕ್ಲೆಗ್ ಉಂಡತ್ತೆ ಎಕ್ಸಿಬಿಷನ್ ತಾನೇ ತೂವರೆ ತಿಕ್ಕೊಂಡು ದೇಪಂಡ ನಮಕ್ ಜಾಸ್ತಿ ಇಂಟ್ರೆಸ್ಟ್ ಇಪ್ಪುನ ಐಟೆ ಅಂಚದ ಅವು ಪೂರ ವಿಡಿಯೋನು ತೋಜೊಂದುಲ್ಲೆ ನಿಕ್ಲೆಗ್ ಶೇರ್ ಮಲ್ತೊಂದುಲ್ಲೆ. ಪಂಡ ಒಂದು ಉಚ್ಚಿಲದ ದಸರಾ ಮಸ್ತ್ ಇತ್ತೆ ಫೇಮಸ್ ಉಂಡು ಕೆಲವರಿಗೂ ಬರ್ರೆ ಆದಿಪ್ಪುಂಡು ಕೆಲವರಿಗೂ ಪಂಡ ಎನ್ನ ವಿವಾಸ್ನಗಲಿ ಪನ್ಪಿನ್ ತೂದಿಪ್ಪರು ಕೆಲರು ಬೆತ್ತಿಪ್ಪರು ಅಂಚ ಕೆಲರು ತೂವನ್ನಕ್ಲೆಗ್ಲ ಒಂಚೂರು ತೂಕ ಪಂದ ಇಂಟ್ರೆಸ್ಟ್ ಇಪ್ಪುಂಡು ಅಂಚ ನಾನೊಂಜಿ ವಿಡಿಯೋ ಶೇರ್ ಮಲ್ತೀನಿ. ಎನ್ನ ಮಾಮಿ ಎದುರುಡು ಪೋಂದುಲ್ಲೆರ್ ಎಂಕುಲು ರಾತ್ರಿಗೆ ಪೋದಿತ್ತತೆ ಅಂಚ ಅರ್ಲಾಯನ್ ಬರ್ಪೆ ಬಂದು ಬಿದಾಡ್ದೀನಿ ಬೊಕ್ಕ ಇದ್ವಿ ನಮ್ಮ ಪಂಡರ್ ಇಲ್ಲ ಬಲ್ಲ ಎಂಕುಲು ಉಚ್ಚಿಲ ಪುಪ್ಪ ಒಟ್ಟು ಪೋಯಿ ಬಂದು ಅಂಚ ಎಂಕುಲು ಒಟ್ಟಾದ ಉಚ್ಚಿಲಾಗ್ ಪೋತೀನಿ. ಅಡ ತೂವರೆಗ್ ಭಾರಿ ಶೋಕ ತೋಜುಂಡೆ ಮಸ್ತ್ ಖುಷಿ ಆಪುಂಡು ನೆನ್ಪುರ ತೂವನಗ ಮಲ್ಪರೆಗ್ಲಾಗಲ ಆತೆ ಬಂಗ ಬೈದಿಪ್ಪೆರು ಅವು ಪೂರ ನಮಕ್ ಆತು ಟೆನ್ಷನ್ ಬಡ್ಸಿ ಆಂಡನ್ ಪನ್ನಿ ಒಂಜಿ ವಿಷಯ ತೂವನಗ ಮಸ್ತ್ ಶೋಕ್ ತೋಜುಂಡು. ಒಂಜಿ ನರ್ಸರಿಲ ಪೂರ ಇತ್ತುಂಡು ಅಂಚನೆ ಫಿಶ್ ಟ್ಯಾಂಕ್ ಪೂರ ಉಂಡು ಎದುರು ವಿಡಿಯೋ ತೂಲೆನಿಕ್ಲು ಐಟ್ಲ ಭಾರಿ ಶೋಕ್ ಆದ್ ನಮ್ಮದ ಮೀನಿದ ಅಂಚನೆ ಒಂಜಿ ಬಾಂಬೆದ ಫ್ರೆಂಡ್ ತಿಕ್ಕಿಯರು ದುಂಬೆಂಕುಲು ಸ್ಕೂಲ್ಗೆ ಒಟ್ಟುಗು ಜೋಕ್ಲೆನ್ಲೆ ತಂಪೊಂದಿತ್ತಿನಾರು ಅಂಚ ಆರ್ಲೆನ್ ಲಕ ಒತ್ತೆ ಉರುಡಿಗೆ ಶಿಫ್ಟ್ ಆತೇರು ಬೊಕ್ಕ ಅರಡ ಪಾತಿರ್ದು ಎದುರು ಬತ್ತ ಎದುರು ಬನ್ನಗ ತುಲೆ ಮೂಲು ಪೇರದನೆ ಕೆಲವರು ಪೇರ ಮನೆ ಪನ್ಪೇರು ಎಂಕುಲು ಪೇರದನೆ ಪನ್ಪಿನಿ ಕತ್ತಿ ಅವು ಒಂದು ಪೂರ ಮಲ್ಪುನೆಲ್ಲ ತೋಜ ಒಂದಿತ್ತೆರು ಅಂಚನೆ ಇಂಚಿ ಸೈಡ್ ಲೈಟ್ದ ಫೋಕಸ್ ಮಸ್ತ್ ಇತ್ತು ನಂದು ಇಂಕ ಅವ್ಲು ವೀಡಿಯೋ ಮಲ್ಪನಗ ಅಂದಾಜು ಆಜಿ ಅವು ನಾನು ಒಂದು ಕ್ಲಾರಿಟಿ ಎಂಚ ಉಂಡು ಬಂದು ಗೊತ್ತಿತ್ತು ಚಂಕ್ ವೀಡಿಯೋದು ಬೊಕ್ಕ ಏನು ಎಡಿಟ್ ಆನಾಗ ತುಯಿನಿ ಅಣ್ಣ ಒಂತೆ ಚೂರು ಕೆಲವು ಕಡೆ ಒಂಚೂರು ಜಾಸ್ತಿ ಫೋಕಸ್ ಬೂರ್ದಿಲಕ್ಕ ಆದ್ ಒಂಚೂರು ನಿಕ್ಲೆಗ್ ತೂವನಾಗ ಒಂಚೂರು ಬ್ಲರ್ದ ಲೆಕ್ಕ ತೂಜ ಅಣ್ಣ ವೀಡಿಯೋ ಫುಲ್ ಅಂಚನೆ ಇಜ್ಜಿ ಇತ್ತೆ ತುದು ಸ್ಕಿಪ್ ಮಲ್ಪೊಡ್ಚಿ ನಿಕುಲು ಕಂಟಿನ್ಯೂ ವೀಡಿಯೋ ತೂಲೆ ಅದ ಗೊತ್ತಾಪುಂಡು. ನಮೂನಿದ ಪಕ್ಕಿಲು ನಮೂನಿದ ಮೀನುಲು ಕೆಲವು ತೂವರೆ ಪಂಡದ್ ನಮ್ಗೆ ತೂವರೆ ಖುಷಿ ಆಪುಣತೆ ಅಂಚ ತೂಲೆ ಮೂಲು ಬಾತ್ಕೋಳಿ ಬೊಕ್ಕ ಕೆಲವು ಬೇತೆ ಬೇತೆ ನಮೂನಿದ ಪಕ್ಕಿ ಇತ್ತುಂಡು ಕೆಲವತ್ತ ಪುದರ್ ಗೊತ್ತುಂಡು ಹೆಂಗೆ ಕೆಲವತ್ತ ಗೊತ್ತಿಜ್ಜಿ ಅಂಚದನ ಒಂದು ಪಂಡ್ರೆ ಪೋಪುಜಿ ಗೊತ್ತಿತ್ತಿನತ್ತ ಒಂಜಿ ರಡ್ಡೆತ್ತ ಪನುಲಿ ಗೊತ್ತನ್ನ ದಾಯಗ್ ಮನ್ಪಂದೆ ಕುಲ್ಲೊಡತೆ ಅಂಚ ತೂಲೆ ನಿಕ್ಕುಲೆ ಅದ ನಿಕ್ಲೆ ಗೊತ್ತಾಪುಂಡು ಏನೇನ ಪೂರ ಉಂಡು ಬಂದು. ಪೋಯಿ ವರ್ಷಲ ಅಂಚನೆ ಇತ್ತಂಡ ಎಕ್ಸಿಬಿಷನ್ ಅಂಚನೆ ಈ ಸರ್ತಿಲ್ಲ ಉಂಡು ಹೊಸ ವ್ಯೂವರ್ಸ್ ಬನ್ನಾಗ ಅಂತೆ ನಮ್ಮಲ ಒಂಚೂರು ಚೇಂಜ್ ಆತಿನೇನು ಪಾಡೊಂದಿಪ್ಪೊಡತ್ತೆ ನಿಕ್ಲೆಗ್ಲ ಇಂಟ್ರೆಸ್ಟ್ ಆಪುಂಡು ಎಂಕ್ಲೆಗ್ಲ ಖುಷಿ ಆಪುಂಡು ಪಾಡ್ರಿಗೆ ಅಂಚ ವಿಡಿಯೋನ ಶೇರ್ ಮಲ್ಪುಂಡು. ಅಂಚನೆ ನವರಾತ್ರಿ ಬುಗ್ಗಿನೆಡ್ ಬೊಕ್ಕ ಎಡ್ಡೆ ರೆಸಿಪಿಲ ಬರ್ಪುಂಡು ವಿಡಿಯೋನ ಕಂಟಿನ್ಯೂ ತೂವೊಂದಿಪ್ಪುಲೆ ಎಲ್ಲ ರಿದ್ದು ತುಲಿ ನಿಕ್ಲೆಗ್ ಮಾತ್ರೆಗ್ ಜಾಸ್ತಿ ಗುರ್ತೈಪುಂಡು ರಿದ್ವಿನಾತೆ ಇನ್ನಿಯಾನ್ ರಿದ್ವಿನ ಫ್ಯಾಮಿಲಿ ದೊಟ್ಟು ಪಂಡ ನಮ್ಮನೆ ಫ್ಯಾಮಿಲಿ ರಿದ್ವಿನ ಅಲ್ಲ ಬೇತೆ ಫ್ಯಾಮಿಲಿ ಅತ್ತು ಅಂಚ ರಿದ್ವಿನ ಮಸ್ತ್ ಚೆನ್ನಾಗಿ ಗುರ್ತೊಂಡು ಎನ್ನ ವಿವಾಸ್ನಗಲೆಗ್ ಅಂಚ ಎನ್ನ ಏಪಲ ಪನ್ನಗ ರಿದ್ವಿನ ಗುರ್ತೋಡು ನಿಕ್ಲೆಗ್ ಗುರ್ತ ಮಲ್ತು ಕೊರ್ಪಿನಿ ರಿದ್ವಿನ ಅಮ್ಮ ಪಪ್ಪ ಅಜ್ಜ ಅಜ್ಜಿ ಮಾಮಿನ ಜೊಕ್ಕುಲು ಪೂರ ಇತ್ತ ಎಂಕುಲು ಒಟ್ಟಾದು ಪೋತೀನಿ ಅಂಚೆ ಆನ್ಲೈನ್ನ ಮಾಮಿಲ ಅಂಚೆ ಎಂಕುಲು ಪೂರ ಒಟ್ಟಾದು ತೂವರೆ ಪೋತೀನಿ
ತುಲೆ ಬೇತೆ ಬೇತೆ ಟೈಪ್ದ ಪಾರಿವಾಳ ಇತ್ತಂಡು ನಮಗೆ ಒಂಜಿ ರೆಡ್ ಕಲರ್ದ ತೂವರ ತಿಕ್ಕೊಂಡು ಬೇತೆ ಚೇಂಜ್ ತಿತ್ತಿನ ನಮಗೆ ಇಂಚನೆ ತೂವರ ತಿಕ್ಕುನತೆ ಒಂದು ಕೆಲವು ಟೈಪ್ದ ಬೇತೆ ಬೇತೆ ಒಂದು ಬರ್ಡ್ಸ್ ಪಕ್ಷಿಲು ಇತ್ತ ಅಂಚನೆ ಮೊಲ ತುಲೆ ಮುಗ್ಗೇರಿ ಎಂಕುಲು ಮುಗ್ಗೇರಿ ಪನ್ಪಿನ ಕೆಲವರು ಮೊಲ ಪನ್ಪೇರ ಈಗ ಅಂಚದೆ ಪಂಡ ಎನ್ನ ಭಾಷೆಗ್ಲ ಕೆಲವ್ರದ ಭಾಷೆಗ್ಲ ಚೇಂಜ್ ಇಪ್ಪು ಎಂಕುಲು ಉಡುಪಿ ಸೈಡ್ದಕ್ಕುಲ ಐಕ ಮುಗ್ಗೇರು ಪನ್ಪಿನಿ ಕೆಲವರು ಐಕ ಮೊಲ ಪನ್ಪೇರು ಅಂಚ ಎಂಕ್ ಪನ್ಪಿನಗಳೆಲ್ಲ ಪರಿಚಯ ಉಂಡು ಅಗ್ಗುಲ ಐಕೋಸ್ಕರ ಯಾನ್ಲ ಚೇಂಜ್ ಮಲ್ತು ಪಂಡೆ ತುಳುಟೆ ಕನ್ನಡ ಅಂತೆ ಮೊಲ್ಲ ಪನ್ಪೇರುತ್ತೆ ಮುಲ ಮುಲ ಅನ್ಲ ಪನ್ಪೇರು ಒಂಜೊಂಜಿ ಊರು ಪೋನಾಗ ನಮ್ಮನ ಭಾಷೆ ಚೂರು ಅಂಚಿಂಚಾಪು ನಾಂಡ ನಮ್ಮ ಮಾತೆಲ್ಲ ತುಳುವೇರತೆ ಒಂದು ತುಲೆ ಕೊರಲ್ಲೆಡು ಬೊಕ ಧಾನ್ಯಲೆಡು ಮಲ್ತಿನ ಗೂಡು ದೀಪ ಎತ್ ಪೊರ್ಲು ತೋಜುಂಡುಲೆ ಇಂಕ್ ಅಲ್ಪ ಏನು ಪಂಡತೆ ಇಂಕ ಅವು ಎನ್ನ ವಸ್ತುಲೇನೆ ತೂಂದು ಪೋಂದಿತ್ತೆ ಎನ್ನ ಮೊಬೈಲ್ ತುತ್ತುಜಿ ಎಂಚ ವಿಡಿಯೋ ಬರೊಂದಿತ್ತು ನಂದು ಅಂಚ ಕೆಲವು ಕಡೆ ಒಂಚೂರು ಅವು ಲೈಟ್ದ ಒಂದೇಟ ಗೊತ್ತುಜಿ ಇಂಕ ಒಂಚೂರು ಒಂಥರ ಫೋಕಸ್ ಜಾಸ್ತಿ ಆತಿಲ್ಲಕ್ಕ ಆತಂಡು ಅವು ಏನು ಚೂರು ಅಡ್ಜಸ್ಟ್ಮೆಂಟ್ ಮಲ್ದೊಡಿತ್ತಂಡು ಎಂಚಿನ ಅಂಡಲ ಚೆನ್ನ ಅವೇನು ಜಾಸ್ತಿ ತೂಯಿಜಿ ಒಂದೇನೆ ತೂವೊಂದು ಪೋಂದಿಪ್ಪನಾಗ ಅಂಚಾತು ನಂಡಲ ಕೆಲವು ಕಡೆ ಡೆಡ್ಡೆ ಕ್ಲಿಯರ್ ಅದು ಬೈತುಂಡು ಅಂಚದು ವಿಡಿಯೋ ಕಂಟಿನ್ಯೂ ತೂಲೆ ಬೇತೆ ಬೇತೆ ತರಟ್ ಪೂರ ಉಂಡು ತುಲೆ ಬೋಟು ಕಿಂಜ ಬೋಟು ಮಲ್ಲ ಬೋಟ್ದ ಪೂರ ಎಂಚ ಮಲ್ಲ ಎಂಚ ಇಪ್ಪುಂಡು ನೀರುಡು ಪೋಪಿನ ಅಂಚನೆ ಕಿಂಜ ಸೈಜಡ್ ಪೂರ ಮಲ್ತದ್ದು ದೀತೆರೆ ಪಕ್ಕ ಒಂದು ಪೂರ ದುಂಬುದ ಕೆಲವು ಐಟಮ್ಲ ಉಂಡು ನೆಟೆ ಪಂಡ ಮನ ಅಲ್ಲೇ ಚೆನ್ನೆ ಮನೆ ಇಲ್ಲಡುಂಡು ಎನ್ನ ಅಮ್ಮನ ಇಲ್ಲಡುಂಡು ಮೂಲತ್ತವು ಲ್ಯಾಂಪು ಚೆನ್ನೆ ಮನೆ ಪೂರ ದುಂಬುದ ವಸ್ತು ಉಂಡು ಒಂದಿಜ್ಜಿ ಮಾತ್ರ ಸಂಬಾರದ ಇಜ್ಜಿ ಕಳಸೆ ಅವು ಹೆಚ್ಚಿನ ಬೆನ್ನಿದಕಲ್ಲ ಇಲ್ಲಡಿ ಇಪ್ಪುಂಡತೆ ಅಂಚಾದ ಭರಣಿ ಅವು ಪೂರ ಇಪ್ಪುಂಡು ದುಂಬುದಕಲ್ನ ಕೆಲವು ವಸ್ತು ಇಪ್ಪುಂಡು ಒಂದು ಓಡಮರೈ ನೆಕ್ ಓಡಮರೈ ಪನ್ಪು ಒಂದುಲ ಉಂಡು ಅಂಚೆಂಗೆಲ್ಲ ಇಲ್ಲಡಿತ್ತೇನೆ ಸೇಮಿದ ಮುಟ್ಟುಲ ಅದ ತೋಜದಿತ್ತದೆ ಅನ್ನಿಕಲಿಗೆ ಇಂಚಿನ ಚಕ್ಕುಲಿದೆಲ್ಲ ಉಂಡು ಸೇರು ಅವು ಪೂರ ತುಂಬುದ ವಸ್ತು ಮಸ್ತ್ ವಸ್ತು ಉಪ್ಪುಂಡು ಇಲ್ಲಲ್ಲೆಡು ಕೆಲವು ಏನು ಹಾಪುಂಡು ಹಾಲು ಹಾಪುಂಡು ದೀನವುಲು ಮರದ ವಸ್ತು ಪೂರ ಅಂಚ ಇಲ್ಲ ಮುಡಿ ಕಟ್ಟುನ ಒಂಜಿ ಮುಡಿ ಕಟ್ಟುನ ಇಟ್ಟು ಪೂರ ಮುಡಿ ಕಟ್ಟು ಜರದೆ ಕೊದಂಟಿ ಪನ್ಪೇರು ಬೇತೆ ಉರುಡು ಬೇತೆ ಭಾಷೆಡ್ಲೆಲ್ಲ ಎತ್ತಿಪ್ಪೇರ ಈಗ ಎಂಚಿನ ಅನ್ಪೇರು ಹೆಂಗೆ ಗೊತ್ತಿಜ್ಜಿ ಪೂರ ಬೇತೆ ಬೇತೆ ಟೈಪ್ದ ಮೀನ್ದ ಬಲೆಕುಲು ಅವು ಪತ್ತುನ ಇಂಚನ ಏನೇನು ಪತ್ತುನ ಅಂದೆ ಅವು ಪೂರ ಗೊತ್ತಿಜ್ಜಿ ಇಂಕ ಅಂಡ ತೂವನಾಗ ಒಂಚೂರು ಪಾರಿ ಪುರ್ಲು ತೋಚೊಂದು ಇತ್ತು ಇಂಟ್ರೆಸ್ಟ್ ಇತ್ತಂಡು ತೂಪಿನ ಅಂಚನೆ ಇಂಚಿಡು ಒಂಜಿ ತುಲೆ ಒಂದು ಮಂತ್ ಚಪಾತಿದ ಕೋಳಿ ಪುಣತೆ ಚಪಾತಿ ಲಾಟುನ ಮಣೆ ಅತ್ತೆ ಕೋಳಿ ಅವು ಪೂರ ಅಲ್ಪನೆ ಮಲ್ಪೊಂದ್ಲ ಇತ್ತೇರು ಅಂಚನೆ ಇಂಚಿಡು ದೀವರೆಲ್ಲ ದೀತೇರು ತೂವರೆಗೆ ಬೊಕ ಫಸ್ಟ್ ಡೇ ಅನ್ನ ಒಂದಿತ್ತುಂಟು ಮಗ್ಗದ ಸೀರೆ ಪೂರ ಅವು ಅನ್ನ ಅರ್ಧ ಪಾತ್ರೊಂದಿತ್ತು ಅಂಚತೆ ಜಾಸ್ತಿ ಇಂಕ್ ತೂವರೆ ಆಯ್ಜಿ ಇತ್ತೆ ನಮ್ಮ ಉಂಡತೆ ಮುಲ್ಪ ನೆಕ್ಸ್ಟ್ ಮೀನು ಪೂರ ತೂಕ ಮೀನು ಪೂರ ಎಂಚಲ ಅರ್ದು ದೀತಿರತ್ತೆ ಕೂಡ ಫಿಶ್ ಟ್ಯಾಂಕ್ದ ಉಲ್ಲ ಎಡ್ಲ ಇತ್ತಂಡು ಅಂಚೆನ್ನ ಒಂದು ವಿಡಿಯೋ ನಿಕ್ಲು ಹೊಸ ವ್ಯೂವರ್ಸ್ ಇರಂಡ ತೂಪಿನಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಲೈಕ್ಲ ಮಲ್ಪಲೆ ಬೊಕ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ ರೀತಿ ಪುರ್ಲುದ ಮೀನು ಕೆಲವು ಮೀನ್ದ ಹಿಂಗೆ ಪುದರ್ ಗೊತ್ತುಂಡು ದಾಯಕ್ ಪಂಡ ಎನ್ನಡಲ ಫಿಶ್ ಟ್ಯಾಂಕ್ ದುಂಬಿತ್ತನ ಅಂಚ ದಾಯಕ್ ಮೀನು ಎಂಕುಲ್ ಕಂತು ಪಾಡೊಂದಿತ್ತ ಅಂಚ ಕೆಲವು ಮೀನ್ದ ಪುದರ್ ಗೊತ್ತುಂಡು ಕೆಲವು ಗೊತ್ತು ಯಾಕೆನ್ ಓ ಮೀನ್ದಲ ಪುದರ್ ಪಂಡ್ರೆ ಪೋಪುಜಿ ಕೆಲವು ಬಾರಿ ಪುರ್ಲುದ ಕಲರ್ದ ಫಿಶ್ ಇತ್ತಂಡ ಕೆಲವಂತೆ ಸಿಂಪಲ್ ಆತಿನ ತೂವರೆಗೆ ಇತ್ತಂಡು ಅಂಡ ಅವು ಕೆಲವು ಮೀನು ಕಾಸ್ಟ್ಲಿ ಇಪ್ಪುಂಡು ತೂವರೆ ಸಿಂಪಲ್ ಇತ್ತಂಡಲ್ಲ ಅಂಚ ತುಲೆ ಸುಮಾರು ಟೈಪ್ದ ಮೀನುಂಡು ಫಿಶ್ ಟ್ಯಾಂಕ್ದ ಉಳ್ಳಾಡೆ ಅಂಡ ಇಂಕ್ ಯಾನ್ ಒಂಜಿ ಓಲ ತೂದಿತ್ತೇರು ನನ್ನ ಒಂಜಿ ವಿಡಿಯೋಡ್ ಬಂಗುಡೆ ಇತ್ತು ನಂದು ಆಂಡೆ ಹೆಂಗೆ ಕಣ್ಣಿಗೆ ತೋಜು ನಿಕ್ಲೆ ಏರೆಗಂಡಲ ಒಂದು ಈತು ಇಷ್ಟ ಹೆಂಗೆ ತೋಜಾಯ್ತು ನೆಟ್ ಹೋಯ್ತಂಡ ಬಂಗುಡೆ ಇತ್ತು ನಾನು ಕಮೆಂಟ್ ಮಾಡ್ಲಿ ಅವೆ
ಪಡ ಇತ್ತಿನ ಮಾತ್ರ ಮಲ್ಪಲೆ ಕೆಲವರು ಗಮ್ಮತ್ತಿಗ್ಲ ಮಲ್ಪರು ಗಮ್ಮತ್ತು ಕತೆ ಸೀರಿಯಸ್ ಅದು ಪನ್ಪಿನಿ ಇತ್ತಂಡ ನೆಟ್ಟು ಬಂಗುಡೆ ಪಣ ತೋಚಿ ತಿತ್ತಂಡ ಕಮೆಂಟ್ ಮಲ್ಪಲೆ ಒಂದೊಂಚು ಮೀನು ಮಸ್ತ್ ಮಲ್ಲ ಇತ್ತಂಡು ಚೆನ್ನಾಗೆಲ್ಲ ಉಂಡು ಗಿನಿ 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 ಏತ್ ಪೊರ್ಲು ತೋಜುಂಟುಲಿ ಮೀನುಲು ಕೆಲವು ಮೀನತ್ತೆ ಮಸ್ತ್ ಶೋಕ್ ತೋಜುಂದಿತ್ತಂಡು ಮಲ್ಲ ಮಲ್ಲ ಇತ್ತಿನ ಮಸ್ತ್ ಕಮ್ಮಿ ಮೀನು ಇತ್ತುಂಡು ಬಕ್ಕಂತೆ ಮಸ್ತ್ ಕಿಂಕಿಂಜ ಮೀನು ಮಸ್ತ್ ಇತ್ತಂಡು ಫಿಶ್ ಟ್ಯಾಂಕ್ದೆಲ್ಲ ಆಯ್ತು ಎರತಿನಿಕ್ಲು ಕಿನ್ನ ಕಿನ್ನ ಜೊಕ್ಲೆಗ್ ಪೂರ ಮಸ್ತ್ ಇಷ್ಟ ಆಪುಂಡು ನೆಂತು ವರ ಇಂಚಿನ ಪೂರ ಫಿಶ್ ಟ್ಯಾಂಕ್ದ ಎಕ್ಸಿಬಿಷನ್ ಪೂರ ಇಪ್ಪುಂಡು ತುಲೆ ಫಿಶ್ ದಾಡ್ ಬೊಕ ಆ್ಯನಿಮಲ್ದ ಬೊಲ್ಲ ಇತ್ತಂಡು ಐಕ್ಲೆಗ್ ತೂರ ಮಸ್ತ್ ಖುಷಿ ಆಪುಂಡು ನೆಟ್ ತುಲಿ ತುಂಡುಂದು ಒಂದೊಂಚು ಹೆಂಗೆ ಮೀನು ಪಂದೆ ಗೊತ್ತಾಯ್ತು ಫುಲ್ ದೈಡೇಟ್ ಇತ್ತಂಡು ಇಂಕಂಚ ಕೆಲವೊಮ್ಮಿಂದ ಮಾತ್ರ ಗುರ್ತಲ್ಲ ಇಪ್ಪುನು ಬೊಕ್ಕ ಕೆಲವೊಮ್ಮಿಂದ ಗೊತ್ತಿಜ ತಿಂಪಿನ ಮೀನು ಇಲ್ಲ ಅಂಚನೆ ಬಂಗುಡೆ ಬುತ್ತಾಂಡ ಕರೆಕ್ಟ್ ಗೊತ್ತಾಪುಂಡು ನಮಕ್ ಕೆಲವೊಮ್ಮಿಂದ ಗೊತ್ತುಂಡು ತಿಂಪಿನೆಟ್ ಅಂಡ ಸ್ಪೆಷಲ್ ಅಂತೆ ಬರ್ಪುಣತೆ ಪುರ ಈ ಪೊಡಿ ಟು ಮಿಕ್ಸ್ ಪೊಡಿ ಮೀನು ಮಿಕ್ಸ್ ಪುರ ಅಂಚಿನ ಕೆಲವು ಏನಂದೆ ಗೊತ್ತಾಪುಜಿ ತಿನ್ಪಿನ ಇಜ್ಜಿ ಗೊತ್ತಾಂದೇನೆ ಎಡಿಟ್ ಇತ್ತಿನೇನು ಒಂಚಿ ತೂದು ಅದು ಗುರ್ತ ಇತ್ತಿನ ಮೀನು ತಿನ್ಪಾತೆ ಸೆಂಚೆಡ್ ಪೂರ ಆಂಡು ಫಿಶ್ ಟ್ಯಾಂಕ್ ಪೂರ ಖಾಲಿ ಆಂಡಿದೆ ತಿರ್ತೇಡು ಇತ್ತಿನಲ್ಲ ತುಲೆ ಪಿದೆ ಇತ್ತನ್ನು ಮೀನ್ದ ಒಂದು ಪೂರ ಆಡುವಾಗ ಪಿದೇಡು ಮಸ್ತ್ ಮಾರ್ಕೆಟ್ ಪೂರ ತಾಗದಿತ್ತನ್ನು ಪೂರತ್ತ ಮಲ್ಪರ ಪೋಚಿ ಒಂಚೂರು ಪೋಪಿನ ತಾದಿಡೇನ ಹೆಂಗೆ ತೋಚಿತನು ಅವನು ಮಾತ್ರ ಶೇರ್ ಮಲ್ತೊಂದುಲ್ಲೇನ ಬೊಕ್ಕ ನವರಾತ್ರಿದ ನವದುರ್ಗೆನಕುಲು ಒಂದುಲ ತೂವರೆ ಭಾರಿ ಖುಷಿ ಆಪುಂಡು ಬೊಕ್ಕದಾತ ಪಂಡ ಗೊತ್ತುಂಡೆ ಇಂಚ ಇಪ್ಪುಂಡತೆ ಮುಲ್ಪ ಜನ ಮಸ್ತ್ ಬಣ್ಣ ಮಸ್ತ್ ಸೇರ್ತುಪ್ಪತೆ ಅಮಸರ ಆಪುಂಡು ಬೊಕ್ಕ ವೀಡಿಯೋ ಮಲ್ಪನಕಲ ಅಂಚನೆ ಫಟಾಫಟ್ ಮಲ್ತೊಂದು ಪೋಡಾಪುಂಡು ಮಸ್ತ್ ಗಮ್ಮತ್ ತೂವರೆ ಖುಷಿ ಆಪುಂಡು ಒಂಥರ ದಸರಾ ಉಚ್ಚಿಲದಲ್ಲ ಇತ್ತೆ ಉಚ್ಚಿಲ ದೇವಸ್ಥಾನ ಏನು ಮಾಡ್ಕೊ ಮಸ್ತ್ ಎಡ್ಡ ದುಂಬುಡ್ದುಲ ಮಸ್ತ್ ಇಂಪ್ರೂವ್ ಉಂಡು ಪನ್ಪೆರು ಜನಕ್ಕುಲೆ ಅಂದ್ ದುಂಬು ಪೂರ ತೂದಿತ್ತಿಜಿ ಅಂಚನೆ ನೆಟ್ ಒಂಜಿ ಪ್ರೋಗ್ರಾಮ್ ಲ ಒಂದಿತ್ತನು ಐತ ಬದಿಟೆ ಹಾಲ್ ಉಂಡತೆ ಅಲ್ಪ ಪ್ರೋಗ್ರಾಮ್ ಲ ನಡತೊಂದಿತ್ತನು ನವದುರ್ಗೆಲೆ ಕುಲ್ಲಾದಿರತ್ತೆ ಐತ ಬದಿಟೆ ಅವೆನ್ನ ಒಂದೆ ತುಯ್ಯ ಪೂರ ತೂದು ಬೊಕ್ಕ ನಮ ಇಲ್ಲದಂಚಿ ಪಿದಡಿಯ ಪ್ರೋಗ್ರಾಮ್ ಪೂರ ಒಂತೆ ತೂದು ಬೊಕ್ಕ ಒಂಚೂರು ಅಂಚಿಂಚಿ ತಿರ್ಗದು ಬೊಕ್ಕ ಒಂಜಿ ಚರ್ಮುರಿ ತಿಂದು ನೆಕ್ಸ್ಟ್ ಇಲ್ಲಗ್ ಬತ್ತ ಇಂಕುಲು ದೇವಸ್ಥಾನ ಪೂರ ಪೋದ್ ಬತ್ತ ಅಂಚೆ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಒಂಜಿ ಲೈಕ್ಲ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂ ಒಂದಿರ್ಲದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪರೆ ಬಂದು ಇನ್ನಿತ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪೋಗಿ ಬಾಯ್.